ಗೈಸ್ ನಮ್ಮೈತೆ ಅಡ್ಯಾರ್ಫಾಲ್ಸ್ಗೆ ಬೈದವಂಡ ತಿಕ್ಕಿಜಿನಲ್ಲ ತಿಕ್ಕೊಂಡ ಇಜ್ಜ ಅಂದಲ್ಲ ಗೊತ್ತಿಜ್ಜಿ ಏತು ಮಲ್ಲ ಬನಲ ದೀತಿರ್ದುಲಿ ಸಜ್ಜಿಗೆ ಬೇಯ್ತು ಒಂದುಂಡೈತು ಅಪ್ಪ ನನಂಜಿ ಫಾಲ್ಸ್ ಹೋಲು ಮಾರೆ ಬೇನೆ ಅಡೆಗೆ ಪೋಪುನಂಡದು ಅಂಚ ನಮ್ಮಂಜಿ ಬಾರಿ ಸಾಹಸ ಮಲ್ತದು ಬರೋದಿಲ್ಲ ಹೌದು ಅಂತ ಅಂಜಿ ಶಾರ್ಟ್ ಎಂಚಲ್ಲ ಓಡೆ ದೆಪ್ಪೋಡೆ ಬಂಡದು ಹಾಯ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರ ಇಲ್ಲ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಇತ್ತೆ ಆಲ್ಮೋಸ್ಟ್ ಗಂಟೆ ಆಜಿ ಗಂಟೆ ಅವನು ಬತ್ತಂಡು ಎಂಕಲ್ ಶೂಟಿಗೆ ರೆಡಿ ಆಗೋದಿಲ್ಲ ಶೂಟಿಗೆ ಇತ್ತೆ ಪಿದ್ದಾಡು ನಾನು ಪಿದ್ದಾಡ್ದು ಅವರ ಅಡಿ ಹಂಚಿಪಾಯರಂಡು ಅಡಿ ಪೋದು ಅಲ್ಪ ಒಂಚೂರು ಲೆನ್ಸ್ ತೊಂಡ್ರಂಡು ಎರಡು ಲೆನ್ಸ್ ತಂದು ನಮ್ಮ ಕುಡ್ಲ ಅರೌಂಡ್ ಶೂಟು ಕುಡ್ಲ ಡೇ ಸಿಟಿ ಪ್ಲಸ್ ಒಂಚೂರು ಅಡ್ಯಾರ ಸೈಡ್ ಎಂಚ ಮತ್ತು ಫುಲ್ಲು ಸಿಟಿ ಡೇ ಅರೌಂಡ್ ಶೂಟ್ ಉಂಡು ಪೋಯಿ ಇನಿ ಎಂಚಾಪನ ತೂಕ ಶೂಟು ಇನಿ ಉಂಡು ಎಲ್ಲೆ ಉಂಡು ಸೊ 2 ದಿನದ ಶೂಟು ಸೊ ತೂಕ ಎಂಚಾಪನ ಪಡ್ದು ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಕದ್ರಿ ರೂಟ್ ಬೈದ ಮಂಗಳೂರು ಸ್ಮಾರ್ಟ್ ಸಿಟಿ ದಲ್ಪ ನಮ್ಮ ಒಂಜಿ ಶಾರ್ಟ್ಸ್ ತೊಂದ್ರೆ ಪ್ಲ್ಯಾನ್ ಮಾಡ್ದ ಸೊ ನಮ್ಮ ಅದನ್ನು ಕೊಡ್ಡೆ ರೆಡಿ ಆತೀರಿ ಗುಡ್ ಮಾರ್ನಿಂಗ್ ವೆರಿ ಗುಡ್ ಅಂಚನೆ ನಮ್ಮ ಸಿರ್ಸಿದ ಜವನಿಯರ್ಲ ರೆಡಿ ಆತೀರಿ ಗುಡ್ ಮಾರ್ನಿಂಗ್ ಅಂಚನೆ ನಮ್ಮ ಆರ್ಟಿಸ್ಟ್ ರೆಡಿ ಆವೊಂದುಲ್ಲೇರಿ ಆರ್ಟಿಸ್ಟ್ ರೆಡಿ ಆಗಿ ಬೊಕ್ಕ ನಮ್ಮ ಶೂಟ್ ಸ್ಟಾರ್ಟ್ ಮಲ್ಪಗ ಅಂದು ಸೊ ಮುಲ್ಪಂಜಿ ಪ್ಲ್ಯಾನ್ ಮಲ್ದ ಮತ್ತು ಇಡೀ ನೀ ಕುಡ್ಲ ಸಿಟಿಟೇ ನಮಗೆ ಶೂಟ್ ಉಪ್ಪುನು ಸೊ ಕುಡ್ಲಡು ತೂಡು ಎಂಚ ಮಾತ ಆಪುನು ಒಂದು ನಮ್ಮ ಪಬ್ಲಿಕ್ಡ್ ಶೂಟ್ ಮಲ್ಪುನು ಫಸ್ಟ್ ಟೈಮ್ ಆಯ್ತು ಮಲ್ದ ಬಟ್ ಜನಕ್ಕೊಲ ಇಂಚ ತೂಪಿನ ಉಂಡದ ಮಾತ ಸೈಡ್ಲ ಎಂಚ ತೂಪಿನ ಇಂಚ ಏನೋಡ ಇಂಚ ತೂಪನೆ ಇದ್ದ ಸ್ವಲ್ಪ ಲೇಟ್ ಆಯ್ತು ಅಷ್ಟೇ ಯಾರು ಬರೋದಿಲ್ಲ ಅಲ್ಲಿಗೆ ಇರಲಿ ಯಾರು ಬರೋದಿಲ್ಲ ನೀವು ಓಕೆ ಗಾಯ್ಸ್ ನಮ್ಮ ಇತ್ತೆ ಒಂಜಿ ಆಲ್ಮೋಸ್ಟ್ ಒಂಜಿ 15% ಅದ 15% ಇಚ್ಚ ಒಂಜಿ 5% ಅದೇ ಒಂಜಿ 5-10% ಶೂಟ್ ಆಂಡ್ ನನ್ನತ್ತೆ ಕದ್ರಿಡೆ ಉಳ್ಳ ನನ್ನತ್ತೆ ಕದ್ರಿ ಹಿಡ್ದು ನೆಕ್ಸ್ಟ್ ನಮ್ಮ ಅಡ್ಯಾರ್ ಫಾಲ್ಸ್ ಒಂಜಿ ಪ್ಲ್ಯಾನ್ ಪಾಡ್ದ ಬಟ್ ತೂದಾವಡು ಎಂಚಾಂದು ನನ್ನ ಫುಡ್ ಮಾತ ನಾನು ಅವಡು ಗಂಟೆ 9:30 ಒಂದು ಬತ್ತಂಡು ಅದ 9:30 ಗಂಟೆ ಒಂದು ಬತ್ತಂಡು ಅಂಚ ಎಂಚಾನ ಫಸ್ಟ್ ಶಾಟ್ ಬರ ಒಂದರಿ ಓಕೆ ಸಾಂಗ್ ಎಡ್ಡು ಅಂಚ ಐನಾತ್ ಈ ಸಾಂಗ್ ತೂ ಸಪೋರ್ಟ್ ಮಾಡ್ಬಿಡಾಕಲ್ಲ ಒಂಜಿ ಜವನೆರೆಗೆ ದಿಸ್ ಈಸ್ ದ ಬನಲೆ ಡಸ್ಟ್ಬಿನ್ ಸಮಾಜ ಸೇವೆ ಇದು ದೊಡ್ಡ ಸಮಾಜ ಸೇವೆ ಏತು ಮಲ್ಲ ಬನಲೆ ದೀತಿರ್ದುಲಿ ಸಜ್ಜಿಗೆ ಬೇಯ್ತು ಒಂದುಂಡೈತು ಅದು ಆ್ಯಕ್ಚುಲಿ ಡಸ್ಟ್ಬಿನ್ ಕಜಾವಪಾಡ್ಯರೆ ನಮ್ಮ ಸ್ಮಾರ್ಟ್ ಸಿಟಿದ ಕಜಾವಪಾಡ್ನ ಪ್ಲೇಸ್ ಬಾರಿ ಎಡೆ ಮಲ್ತೊಂದುಲ್ಲೆ ಫಿನಿಶಿಂಗ್ ಆಗ್ತದೆ ಜಾತಿ ನಾಲ್ನ ಬೇಲೆ ಆಯರುಂಡು ಕೆಲವು ಅಂತೂ ಸ್ಮಾರ್ಟ್ ಸಿಟಿ ಆಪುಂಡು ಕೊಡ್ಲ ಗೈಸ್ ನಮ್ಮೈತೆ ಅಡ್ಯಾರ್ ಫಾಲ್ಸ್ಗೆ ಬೈದವಂಡ ತಿಕ್ಕಿಜಿನಲ್ಲ ತಿಕ್ಕೊಂಡ ಇಜ್ಜ ಅಂದಲ್ಲ ಗೊತ್ತಿಜ್ಜಿ ಸೊ ಆಡೋ ಒಂದು ಪೋಂದುಲ್ಲ ಅಂತೆ ಬಾಯರುಂಡು ಬಂಡೇರಿ ಅಂಚ ಎಂಗ್ಲಿಗೆ ಫಸ್ಟ್ ಟೈಮ್ ವರ್ಕ್ ನಡೆದವರ ಎಂಗ್ಲೆ ಕನ್ಫರ್ಮ್ ಇಜ್ಜಿ ಉಂಡ ಸೌಂಡ್ಗೆ ಉಂಡು ಬಾಯ್ ಉಂಡು ಸೌಂಡ್ಗೆ ಹೇಳ್ತಂಟು ಈಗ ಸೊ ಸೌಂಡ್ಗೆ ಏನೊಂದು ಉಂಡು ಅಲೆ ಕಡೆ ಉಂಡು ಫಾಲ್ಸ್ ಸೌಂಡ್ ಬರ್ಪುಂಡು ಅಂಚ ನಮ್ಮಂಜಿ ಬಾರಿ ಸಾಹಸ ಮಲ್ತದು ಬರೋದಿಲ್ಲ ಹೌದು ಅಂತ ಒಂಜಿ ಶಾರ್ಟ್ ಎಂಚಲ್ಲ ಓಡೆ ದೆಪ್ಪೋಡೆ ಬಂಡದು ಫಾಲ್ಸ್ ಶಾರ್ಟ್ ಫಾಲ್ಸ್ ಎಂಚುಂಡು ಗೊತ್ತು ಜಿತೆ
ಎಲ್ಲಿ ತೋಡತ್ತದ ಅಂದು ಮಾರೆ ಇಲ್ಲಿ ತೋಡು ಮಿನಿ ತೋಡ ಅದು ಪೊಡಿಗೆ ಹೀರೋನ ಎಂಟ್ರಿ ಆಗ್ತಂడి ಹೀರೋನ ಎಂಟ್ರಿ ಆತಂಟ ತೋಡೆನೆ ಭತ್ತನ ಆ್ಯಂಗಲ್ ಚೇಂಜ್ ಆದ ಜೊತೆ ಭತ್ತನ ಆ್ಯಂಗಲ್ ಚೇಂಜ್ ಆದಪ್ಪ ಅಂದತ್ತ ನಿಮಿಷ ಬಾ ಅದು ಕಣ್ಣು ಬಣ್ಣ ಮಾತ್ರ ಕೆಟ್ಟು ಏನು ಮಾತ್ರ ಹೆಲಿಕಾಪ್ಟರ್ ಬರ್ರ ಏನು ಮಾಡಿಟ್ಟೇನಾ ಅಜ್ಜಿಗೆ ಬಾಲು ಇಲ್ಲೇ ಮಿನಿ ಫಾಲಿಯಾ ಉಪ್ಪು ಅಣ್ಣ ನೀರು ಕಮ್ಮಿ ದೇವರೇ ನೀರು ಬರ್ಪುನೇ ಮಲ್ಲ ವಿಷಯ ಗಾಯ್ಸ್ ನಮ್ಮ ಅಡ್ಯಾರ್ ಫಾಲ್ಸ್ಗೆ ಬತ್ತ ಇಂಥ ನೀರು ಅಂತ ಕಮ್ಮಿ ಉಂಡು ಬಟ್ ಓಕೆ ಬತ್ತನೆ ಕೊಂಚ ನಮಗೆ ನಾಲೊಂದು ಶಾರ್ಟ್ಸ್ ದೇತದೆ ಹೋಯ್ ಬೆದ್ದಾಲ ನಮಕ್ ಸಾದಿಜ್ಜಿ ಮತ್ತೊಂದು ಮಸ್ತ್ ನೀರು ಉಪ್ಪಿನ ಟೈಮ್ ಅಂತ ನಾನು ಎಡ್ಡೆ ಉಪ್ಪು ಒಂದು ಹಾಪುನು ಫೀಲ್ ಎಡ್ಡೆ ಪ್ಲೇಸು ಸೋಕುಂಡು ನೀರು ಚೂರು ಕಮ್ಮಿ ಉಂಡಾತು ಓಕೆ ನಮ್ಮ ನೇಟನ್ ಜಪ್ಪುಗ ఒక ತೂಕ ಫೈನಲಿ ನಮ್ಮ ಅಡ್ಯಾರ್ ಫಾಲ್ಸ್ದ ಶೂಟ್ ಆಂಡ್ ಆ್ಯಕ್ಚುಲಿ ನೀರಿಜ್ಜ ಅಂದರೆ ಚೂರು ಪ್ರಾಬ್ಲಮ್ ಆಂಡ್ ಮತ್ತೆ ಮಲ್ಲೆ ಜೆಡ್ದೆತ್ತ ಬತ್ತನೆಗೋಸ್ಕರ ಅವನು ಈತ ದೂರ ಬೈದ ತೂಲೆ ಇಂಚ ಉಂಡು ಪ್ಲೇಸ್ ಗುಡ್ಡೆಗೆ ಬೋಡು ಬರ್ಪುನ ಬೈದೈತೆ ನನ್ನ ಪೋಪಿನೇ ಉಪ್ಪುಣೆ ಅಯ್ಯೋ ದೇವರೇ ಕೈ ಕರ್ಜಾರುಂಡು ಗುಂಡಿ ರಣಗುಂಡಿ ಅಪ್ಪ ನನಂಜಿ ಫಾಲ್ಸ್ ಹೋಲು ಮಾರೆ ಬೇನೆ ಅಡೆಗೆ ಪೋಪುನಂಡದು ಬಂಜಿ ಕರಪೆರೆಡ್ಡೆ ಅದಾ ಬಂಜಿ ಕರಪೆರೆಡ್ಡೆ ಪ್ಲೇಸ್ ಡೈಲಿ ಬರೋಡಿ ಇಡೇಗೆ ತುಯ್ಯರೆಗೆ ಕೆಲವರು ಬರ್ಪೆರಡು ಬರೋದಪ್ಪೇರಿ ಮೈನ್ ಕೇಂದ್ರ ಆತಂದು ಒಂಜಿತ್ತ ಬಣ್ಣಗ ಪೋಯ ಪನ್ಪಣೆ ನಮ್ಮ ನರಮನೆಗೆ ದಾದಾನ್ ಪನ್ಪಿ ನಮ್ಮ ಹೋ ಬಚ್ಚಿನ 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 ಹಾಪು ಚಾಪು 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 ಗುಂಡಿ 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 ದಾಲಾಡು ಇಂಚಿನ ಮಾತ್ರ ಶೂಟ್ ಎಕ್ಸ್ಪೀರಿಯನ್ಸ್ ನಮಗೆ ಬೋರ್ಡ್ ಹಾಕು ಲಾಂಗ್ ಗುಂಡಿಗೆ ಪೋಂದು ಪುನಃ ಪೂರ ನಮ್ಮ ಲಾಗ್ ಮಂತ್ ಹಿಡ್ದವ್ರು ನಮ್ಮ ಕೊಂಜಿ ಮೆಮೊರೀಸ್ ಇಜಿಂದ ಓಲ್ ನಾಡ್ನೆ ಅಲ್ಲ ಬ್ರೋ ಲೈಟ್ ಕರೆಕ್ಟ್ ಆಗಿದೆ ಮುಖ ಸರಿ ಆಗಿದೆ ಮುಖ ಸರಿ ಸ್ವಲ್ಪ ಸ್ಪೀಡ್ ಇಲ್ಲ ಹೆಂಗೆ ಓ ನಿಯರ್ how are you? ರಿಯಲ್ ಫೈನ್ ಎದುರುಗಡೆ ನಾವು ಹೆಂಗಾಯ್ತು ಸೂಪರ್ ವಾಟ್ ಅಬೌಟ್ ದಟ್ ಶೂಟ್ ಚೆನ್ನಾಗಾಗಿದೆ ನೋಡ್ಬೇಕಿನ್ನ ಏನು ಅಂತ ನಾಳೆ ಇವತ್ತಿನ ಪ್ರೋಗ್ರಾಮ್ ಮುಗೀತು ಇನ್ನೇ ನಾಳಿದೆ ಹಾಗೆ ಏನಾಯ್ತು ಡೈರೆಕ್ಟರ್ ಸಹ ಕನ್ನಡಿಗ ಚೆನ್ನಾಗಾಗಿದೆ ದಿಸ್ ಇಸ್ ಕನ್ನಡಿಗ ಕನ್ನಡಿಗ ಓಕೆ ಗಾಯ್ಸ್ ನಮ್ಮ ಐತೆ ಶೂಟ್ ಮಾತ ಅದು ಬತ್ತ ಫುಲ್ ಟಯರ್ಡ್ ಆಂಡ್ ಆ್ಯಕ್ಚುಲಿ ಮಧ್ಯಾಹ್ನ ಶೂಟ್ ಆಂಡ್ ಆಲ್ಮೋಸ್ಟ್ ಬೈ ಚೂರು ಈವ್ನಿಂಗ್ ಶೂಟ್ ಮಾಡ್ತಾ ಶೂಟ್ ಅದು ಮತ್ತೆ ರೂಮ್ ಬತ್ತನ ಎಲ್ಲ ಕಾಂಡ ಪಿಲ್ಲೆ ಕಾಂಡ ಇಂಚ ಐನು ಕಾಲಕ್ಕೆ ಬಿಡ್ರೆಂಡು ಸೀದಾ ಉಡುಪಿ ಹೋಗಂದಿಲ್ಲ ಕೂಡ ನಮ್ಮ ಸೀವಾಕ್ ಮಲ್ಪೆ ಸೀವಾಕ್ ಅದನ್ನು ಸ್ವಲ್ಪ ಹೋಗಂದಿಲ್ಲ ಸೊ ನನ್ನ ವನಸ ಆವಡು ನನ್ನ ಫ್ರೆಶ್ ಆವಡು ಫ್ರೆಶ್ ಆದ ವನಸ ಅದು ಜಿಪ್ಪುನು
ಕಂಡ ಬೇಗಲಕ್ಕದು ಎಲ್ಲ ಒಂಚೂರು ಹೆವಿ ಶೂಟ್ ಉಂಟು ಸುಮಾರು ಉಂಟು ಶೂಟು ಉಡುಪಿಗೆ ಹೋದು ಕೂಡ ಗುಡ್ಲ ಬರಡು ಗುಡ್ಲ ಬತ್ತು ಮುಡಿಪು ಮಸ್ತ್ ಪಾಯರುಂಡು ಎಲ್ಲದ ಲಾಗ್ಡ್ ನಮ್ಮ ಡ್ರೋನ್ ತರಲ ಬರೋದು ಬಾಲು ಸೊ ತೂಕ ಪೂರ ಮೀಟ್ ಆಯರುಂಡು ಅಪಗ ಈ ಲಾಗ್ ಒಂಜಿ ಎಲ್ಲಿಯ ಲಾಗ್ ಎಂಜಾಯ್ ಮಲ್ತಾರೆ ಬಂದೇನು ನಮ್ಮ ಚಾನಲ್ ಬಗ್ಗೆ ಗೊತ್ತಿಸಿದ ಅಕ್ಲೆ ಮಾತಾ ಶೇರ್ ಮಲ್ಪಲೆ ಏರೆ ಗೊತ್ತಿಚ್ಚಿ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪಲೆ ಐನಾತು ಅಪಗ ಈ ಲಾಗಿನ ಡಿಗಂಡ್ ಬಂದು ನೆಕ್ಸ್ಟ್ ಲಾಗ್ ತಿಂಗ ಅದರ ಟೇಕ್ ಕೇರ್ ಬೈ ಸಿ